ಹಾಯ್ ಎವ್ರಿವನ್, ವೆಲ್ಕಮ್ ಟು ಶ್ವೇ ಕ್ರಿಯೇಟಿವಿಟಿ. ಪಾಲಕ್ ನಮ್ಮ ದೇಹಕ್ಕೆ ಏತ್ ಎಡ್ಡೆನ ಅಂಚನೆ ಅವೇನೆ ಇಷ್ಟ ಮಲ್ಪನಕಲ್ನ ಸಂಖ್ಯೆಲ ಆತೆ ಕಮ್ಮಿ. ಅಂಡ ಅವೇನೆ ಚಿಕನ್ ದೊಟ್ಟಿಗೆ ಒಂಜಿ ಎಡ್ಡೆ ರೆಸಿಪಿ ಮಲ್ತುಕೊಂಡ ಏರ್ ತಿನ್ಪುಜೆರ್ ಅವೇನ್ ಎಂಚ ಮಲ್ಪುನಂದು ತೂವೊಂದುಲ್ಲಾರ ನಮ್ಮ ಇನ್ನಿತ ಸ್ಪೆಷಲ್ ರೆಸಿಪಿ ಪಾಲಕ್ ಚಿಕನ್ ಗ್ರೇವಿ ಒಂದಿನ ಎಂಚ ಮಲ್ಪುನಂದು ತೂಕ ಪೊಯ್. ಸುರುಕು ಒಂತೆ ಬೆಳ್ಳುಳ್ಳಿ, ಒಂಜಿ ಮಲ್ಲ ಪೀಸ್ ಶುಂಠಿ, ರೆಡ್ ಕಾಯಿ ಮುಂಚಿ ಈತೇನು ಪೇಸ್ಟ್ ಮಂತೊಂದ್ಲೆ. ಪೇಸ್ಟ್ ರೆಡಿ ಆಂಡ್ ಪೇಸ್ಟ್ ಮಲ್ಪನಾಗ ಒಂತೆ ನೀರು ಪಾಡೊಂದ್ಲೆ. ನೆಕ್ ಬೋಡೈನ ಬಾಕಿ ಇಂಗ್ರೀಡಿಯೆಂಟ್ಸ್ ಒಂಜರೆ ಸ್ಪೂನ್ ದಾತು ಮುಂಚಿದ ಪೊಡಿ. ನಾನೊಂದು ಜಾಸ್ತಿ ಪಾಡೊಂದಿದ್ದು ದಾಯಪಂಡ ಆಲ್ರೆಡಿ ನೆಟ್ ಕಾಯಿ ಮುಂಚಿ ಉಂಡು ಅಂಚದು ಖಾರ ಜಾಸ್ತಿ ಆವು. ಒಂಜಿ ಸ್ಪೂನ್ ದಾತು ಗರಂ ಮಸಾಲೆ, ಒಂಜಿ ಅರ್ಧ ಸ್ಪೂನ್ ದಾತು ಮಂಜಲ್ದ ಪೊಡಿ, ಒಂಜಿ ಮೀಡಿಯಂ ಸೈಜ್ ಟೊಮೆಟೊ, ಒಂತೆ ಕೊತ್ತಂಬರಿ ಸೊಪ್ಪು, ಒಂಜಿ ಮಲ್ಲ ನೀರುಳ್ಳಿ, ಒಂಜಿ ಕಟ್ಟು ಪಾಲಕ್ ಸೊಪ್ಪು. ಸುರುಕು ನಮ್ಮ ಒಂಜಿ ಬಾಜನ ನೀರು ಬೆಚ್ಚಗದು ಇದು ಪಾಲಕ್ ಬೊಕ್ಕ ಉಪ್ಪು ಪಾಡ್ದು ಬೇಪಂಗ. ಒಂದು ಬೇಯ್ತಂಡು ಒಂದೇನು ಸೈಡ್ ದೆತ್ತು ದೀವಂಗ ಚಪ್ಪಾಯಿ ಬೊಕ್ಕ ಒಂದೇನು ಪೇಸ್ಟ್ ಮಂಟುಗ ಅದ ಮುಟ್ಟ ನಮ್ಮ ಕೋರಿಗೆ ಒಗ್ಗರಣೆ ಕೊರ್ಕ. ಇತ್ತೆ ಒಗ್ಗರಣೆಗೆ ಪ್ಯಾನ್ ಬೆಚ್ಚ ಹಾಕಂಡು ಒಂದು ಆಯಿಲ್ ಪಾಡೋಂಗ, ನೀರುಳ್ಳಿ ಪಾಡೋಂಗ, ಮತ್ತೆ ಫ್ರೈ ಆವಾಡು. ಒಂದು ಫ್ರೈ ಆಂಡ್ ಇತ್ತೆ ಒಂದು ಟೊಮೆಟೊ ಪಾಡೋಂಗ. ಇತನೆ ಚಿಕನ್ ಮಿಕ್ಸ್ ಮನ್ಪುಗ. ಇತನಕ್ಕೆ ಮಂಜೊಲ್ದ ಪೊಡಿಲ ಉಪ್ಪುಲ ಪಾರ್ದು ಬೇರೆದೀಗ. ಒಂದು ಬೇರೆ ಒಂದು ಕಾಲು ಲೋಟದಾತ ನೀರು ಪಾಡೋಂಡ ಯಾವು ಒಂದು ಒಂತೆ ಪೊರ್ತು ಸಿಮ್ಮುಡೆ ಬೇಯದು ಅದ ಮುಟ್ಟ ನಮ್ಮ ಪಾಲಕ್ ಪೇಸ್ಟ್ ಮಾಡ್ತದ. ಪೇಸ್ಟ್ ರೆಡಿ ಆಂಡ್ ಚಿಕನ್ಲ ಬೇಯ್ದು ಇತ್ತೆ ನೆಕ್ ನಮ್ಮ ಎಕಡ್ ಮಲ್ತಿಕ್ಕಿನ ಜಿಂಜರ್ ಗಾರ್ಲಿಕ್ ಚಿಲ್ಲಿ ಪೇಸ್ಟ್ ಪಾಡ್ದ, ಮುಂಚಿದ ಪೊಡಿಲ ಪಾಡೋಂಗ. ಇತ್ತೆ ಗರಂ ಮಸಾಲೆ ಪಾಡ್ದ, ಪಾಲಕ್ದ ಪೇಸ್ಟ್ಲ ಪಾಡ್ದ. ಇತ್ತೆ ಒಂದೇನು ಮಿಕ್ಸ್ ಮಲ್ಪುಗ. ಉಪ್ಪು ಬೋಡಿತ್ತನೆ ಚೆಕ್ ಮನ್ಪ್ಲೆ ಕಮ್ಮಿ ಆದಿತ್ತನ್ನ ಪಾಡೊಂದ್ರೆ ಒಂದು ನನಂತೆ ಪೊರ್ತು ಬೇಯಡು. ಚಿಕನ್ ರೆಡಿ ಆತಂಡು ನೆಟ್ಟು ಚೂರ್ಲ ಪಾಲಕ್ದ ಸ್ಮೆಲ್ ಆವಡು ಪಾಲಕ್ ಪಾಡ್ದನ್ ಪಂದ ಆವಡು ಚೂರ್ಲ ಗೊತ್ತಾಪುಜಿ. ನಿಕಲ್ನ ಟ್ರೈ ಮನ್ಪುಲೆ ಎಂಚಾತನ್ ಪಂದ್ ಇಂಕ್ ಕಮೆಂಟ್ ಬಾಕ್ಸ್ ಕಮೆಂಟ್ ಮನ್ಪುಲೆ. ನನಾತ ವೀಡಿಯೋಗೆ ಎನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮನ್ಪುಲೆ ಅಂಚನೆ ಆಟೋಮೆಟಿಕ್ ನೋಟಿಫಿಕೇಶನ್ ತಿಕ್ಕರೆ ಬೆಲ್ ಐಕಾನ್ ಪ್ರೆಸ್ ಮನ್ಪುಲೆ. ಥ್ಯಾಂಕ್ ಯು.